ಓಂ ಶಾಂತಿ. ಒರಳೆಯ ದಿನಾಂಕವಾದುಂಡು 20/12/25 ಬುಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುವನ. ಮಧುರ ಜೋಕ್ಲೇನಿಕಲ್ನ ಶ್ರೇಷ್ಠ ಅದೃಷ್ಟನು ರೂಪಿಸ್ಯಾರೆ ಸದ್ಗುರು ಬೈದೇರು. ಐನಿಡ್ದವರ ನಿಕಲ್ನ ಚಾಲನೆ ಮಸ್ತ್ ರಾಯಲಾವಡು. ಪ್ರಶ್ನೆ: ಡ್ರಾಮದ ವಾ ಪ್ಲಾನ್ ಮಲ್ತದಂಡು 5 ಏರಿಗಳ ದೋಷ ಪಾಡುಲಕ್ಕೆಚ್ಚಿ. ಉತ್ತರ: ಡ್ರಾಮುಡಿ ಪರತ್ ಪ್ರಪಂಚ ವಿನಾಶದ ಪ್ಲಾನ್ ಮಲ್ತದಂಡು ಇಂದೆಟ್ ಏರ್ನಲ ದೋಷ ಅಜ್ಜಿ. ಈ ಸಮಯಡು ಇಂದೆತ ವಿನಾಶಗಾದ ಪ್ರಕೃತಿಗೆ ಮಸ್ತ್ ಕೋಪವೈದು. 4 ಕಡೆ ಭೂಕಂಪ ಆಪುಂಡು, ಕಟ್ಟಡಲು ಬೂರುಂಡು, ಪ್ರವಾಹ ಬರ್ಪುಂಡು, ಬರಗಾಲ ಆಪುಂಡು. ಐನೆರ್ದವರ ಬಾಪ ತೀರಿಪೋಯರು ಜೋಕ್ಲೆ ಇತ್ತೆ ಈ ಪರತ್ ಪ್ರಪಂಚರ್ದು ನಿಕುಲು ತಮ್ಮ ಬುದ್ಧಿಯೋಗವನ್ನು ತೆತ್ತುಪಾಡ್ಲೆ ಸದ್ಗುರುನ ಶ್ರೀಮತದ ಲೆಕ್ಕ ನಡಪಲೆ ಜೀವನೊಡುತ್ತಿ ಲೆಕ್ಕನೆ ದೇಹ ಪಾನವನ್ನು ಬರೆದು ನಿಕ್ಲಿನ ಆತ್ಮ ಅಂದು ತೆರೆದು ಬಾಬನು ನೆನಪು ಮಲ್ಪನ ಪುರುಷಾರ್ಥ ಮಲ್ತಂದುಪ್ಪಲೆ. ಗೀತೆ: ಎಂಕುಲು ಈ ಮಾರ್ಗದ ಲೆಕ್ಕ ನಡಪುಡು. ಓಂ ಶಾಂತಿ. ವಾ ಮಾರ್ಗದ ಲೆಕ್ಕ ನಡಪುಡು ಗುರುನ ಮಾರ್ಗದ ಲೆಕ್ಕ ನಡಪುಡಾಪುಡು. ಬೇರು ವಾ ಗುರುವಾದುಲ್ಲೇರು ಲಕ್ಕೊಂದು ಕುಲ್ಲೊಂದು ಮನುಷ್ಯರನ್ನ ಬಾಯದು ವಾಹ್ ಗುರು ಬಂದು ಇದೈ ಬರ್ಕೊಂಡು. ಈ ಗುರುಗಳಂತೂ ಮಸ್ತ್ ಜನ ಉಳ್ಳೇರು. ಐದವರ ವಾಹ್ ಗುರು ಬಂದು ಏರೆಗ್ ಮಲ್ಪರು. ಏರ್ನ ಮಹಿಮೆ ಮಲ್ಪರು. ಸದ್ಗುರು ಒರಿಯೇ ಬಾಬಾದುಳ್ಳೇರು. ಭಕ್ತಿ ಮಾರ್ಗದ ಗುರುಗಳಂತೂ ಮಸ್ತ್ ಜನ ಉಳ್ಳೇರು. ಕೆಲವರಂತೂ ಕೆಲವರನ್ನ ಮಹಿಮೆ ಮಲ್ಪರು. ಜೋಕುಲ್ನ ಬುದ್ಧಿಡುಂಡು ಸತ್ಯವೈನ ಸದ್ಗುರು ಅಂತೂ ಆರು ಒರಿಯೇ ಆದುಳ್ಳೇರು. ಅರೆಗೆ ವಾಹು ಪನೋಡಾಪುಂಡು. ಸತ್ಯ ಸದ್ಗುರು ಉಳ್ಳೇರಂದಿತ್ತಂಡ ಅವಶ್ಯವಾದ ಅಸತ್ಯ ಗುರುಕುಲ್ಲ ಉಪ್ಪೇರು. ಸತ್ಯ ಸದ್ಗುರು ಸಂಗಮಡೆ ಉಪ್ಪೇರು. ಭಕ್ತಿ ಮಾರ್ಗೊಡ್ಲ ಸತ್ಯದ ಮಹಿಮೆ ಮಲ್ಪೇರು. ಸರ್ವಶ್ರೇಷ್ಠ ಬಾಬನೇ ಸತ್ಯವಂತ ಆದುಳ್ಳೇರು. ಆರೇ ಮುಕ್ತಿದಾತ ಮಾರ್ಗದರ್ಶಕಲ ಆದುಳ್ಳೇರು. ಇತ್ಯದ ಗುರುಕುಲಂತೂ ಗಂಗೆ ಹೋದು ಮೀಯರೆ ಅತ್ತಂಡ ತೀರ್ಥಯಾತ್ರೆಗೆ ಲೆತೊಂದು ಪೋಯರೆ ಮಾರ್ಗದರ್ಶಕ ಆದುಪ್ಪೇರು. ಅಂಡ ಈ ಸದ್ಗುರು ಈ ರೀತಿ ಅತ್ತು ಬೆರೆನು ಹೇ ಪತಿತ ಪಾವನ ಬಲೆ ಬಂದು ಮಹಾತರ್ಲ ನೆನಪು ಮಲ್ಪೇರು. ಸದ್ಗುರುಗೂ ಪತಿತ ಪಾವನೆ ಬಂದು ಪನೋಡಾಪುಂಡು ಆರೇ ಪಾವನಾದ ಮಲ್ಪೆರ ಸಾಧ್ಯ. ಆ ಗುರುಕುಲಂತೂ ಪಾವನಾದ ಮಲ್ಪೆರ ಸಾಧ್ಯ ಇಚ್ಚಿ ಏನನ್ನು ಒರಿಯನೆ ನೆನಪು ಮಲ್ಪಲೆ ಬಂದಾರು ಅಕಲು ಏರ್ಲಾ ಪನ್ಪುಜೇರು. ಭಲೆ ಗೀತೆನು ಓದುವಿರು ಆಂಡ ಐತ ಅರ್ಥ ತೆರೆದಿಸಿ ಒಂಜಿ ವೇಳೆ ಸದ್ಗುರು ಒರಿಯೇ ಆದುಳ್ಳೇರು ಪನ್ಪುಳಿನು ತೆರಿಯುನ್ನೇ ಆಂಡ ಅಕ್ಲೇನು ಗುರುಕುಲು ಬಂದು ಲೆತೊನುಚಿರು. ಡ್ರಾಮಾನುಸಾರ ಭಕ್ತಿ ಮಾರ್ಗದ ವಿಭಾಗನೆ ಬೇತೆಯಾದುಂಡು. ಐಟ್ ಮಸ್ತ್ ಗುರುಕುಲು ಮಸ್ತ್ ಭಕ್ತರುಳ್ಳೇರು. ಮುಕ್ಲಂತೂ ಒರಿಯೇ ಪಂಡ ಬೇರಂತೂ ಒರಿಯೇ ಆದುಳ್ಳೇರು. ಐದು ಬೊಕ್ಕ ಈ ದೇವತೆಲು ಸುರುತ ನಂಬರ್ಡು ಬರ್ಪೇರು. ಇತ್ತೆ ಕಡೇಟುಳ್ಳೇರು. ಬಾಬವತ್ತದು ಮುಕ್ಲೆಗ್ ಸತ್ಯಯುಗತ ರಾಜ್ಯ ಭಾಗ್ಯವನ್ನು ಕೊರ್ಪೇರು. ಐನೆರ್ದವರ ಬೊಕ್ಕ ಮಾತೆರ್ಲ ಪಿರತಿರ್ಗದು ಪೋಡೆ ಹಾಕೊಂಡು ಐನೆರ್ದವರ ಮಾತೆರ್ಲ ಸದ್ಗತಿದಾತ ಉರಿಯೇ ಬಂದು ಪನೋಡಾಕೊಂಡು ನಿಗಳು ದೇರಿ ಒಂದರೆ ಕಲ್ಪಕಲ್ಪಲ ಸಂಗಮಿಗೊಟ್ಟೆ ದೇವಿ ದೇವತಾ ಧರ್ಮದ ಸ್ಥಾಪನೆ ಹಾಕೊಂಡು ನಿಗಳು ಪುರುಷೋತ್ತಮಾದುಲ್ಲರು ಒರಿ ಲೆಕ್ಕನೆ ಬೇತೇರ್ಲ ಕೆಲಸ ಮಲ್ಪುಜೇರು. ಗತಿ ಸದ್ಗತಿದಾತ ಒರಿಯೇ ಬಂದು ಗಾಯನ ಉಂಟು. ಇದು ಬಾಪನನೆ ಮಹಿಮೆಯಾದುಂಡು. ಗತಿ ಸದ್ಗತಿ ಸಂಗಮಡೆ ಸಿಕ್ಕುಂಡು. ಸತ್ಯಯುಗಟಂತೂ ಒಂಜಿ ಧರ್ಮ ಉಪ್ಪುಂಡು. ಇದು ಸಹ ತಿಳುವಳಿಕೆದ ಪಾತ್ರತ್ತೆ. ಅಂಡ ಈ ಬುದ್ಧಿನ ಏರು ಕೊರ್ಪೇರು. ನಿಕ್ಲೆ ತೆರಿದು ಬಾಬನೆ ಬತ್ತದು ಯುಕ್ತಿನ ತೆರಿಪವಿರು. ಶ್ರೀಮತನು ಕೊರ್ಪೇರು ಎರೆಗು ಆತ್ಮಗು. ಆರು ಅಪ್ಪಲ ಆದುಳ್ಳೇರು. ಶಿಕ್ಷಕ ಸದ್ಗುರುಳ ಆದುಳ್ಳೇರು. ಜ್ಞಾನನು ಕಲ್ಪವಿರತ್ತೆ. ಒರಿನ ಮಾತ ಗುರುಕುಲು ಭಕ್ತಿನೇ ಕಲ್ಪವಿರು. ಬಾಬನ ಜ್ಞಾನೊಡದು ನಿಕ್ಲ ಸದ್ಗತಿ ಹಾಕೊಂಡು 5 ಬೊಕ್ಕ ಈ ಪರತ್ ಪ್ರಪಂಚದ್ದು ಪಿದರ್ದು ಹೋಗಿರು. ನಿಕಲು ಈ ಪರತ್ ಪ್ರಪಂಚದ್ದು ಬೇಹದ್ದದ ಸನ್ಯಾಸಲ ಉಂಡು. ಬಾಬಾ ತೆರಿಪದಿರು ಇದೆ ನಿಕಲ 84 ಜನ್ಮಲು ಪೂರ್ಣಾಂಡು. ಇತ್ತೆ ಈ ಪರತ್ ಪ್ರಪಂಚ ಸಮಾಪ್ತಿಯರುಂಡು. ಎಂಚ ಎರಾಂಡಲ ಮಸ್ತ್ ರೋಗಿ ಎರಡ ಮೊಕಲಂತೂ ನನ್ನ ಪಿದರ್ದು ಪೋಪಿರು.
ಅಕ್ಲೇನು ದಯಗೆ ನೆನಪು ಮಲ್ಪರು ಬಂದು ಪನ್ಪೇರು. ಶರೀರ ಸಮಾಪ್ತಿಯಾದ ಉಡ್ಕೊಂಡು ಬಾಕಿ ಆತ್ಮ ಹೋದು ನಾನಂಜಿ ಶರೀರ ಹೊಂದಿತ್ತುಂಡು. ಭರವಸೆನೆ ಪಿದರ್ದು ಹೋಗ್ಕೊಂಡು ಬಂಗಾಳೋಡು ಏಪ ಎರಾಂಡಲ ಒರಿಯುಜೇರು ಬಂದು ತಿರಿನ ತಕ್ಷಣ ಗಂಗೆಡಬಹುದು. ಅಗ್ಲ ಪ್ರಾಣ ಪಿದರ್ದು ಪಾಡು ಬಂದು ಮುರ್ಕಾವಿರು. ಮೂರ್ತಿಲೆಗ್ಲ ಸಹ ಪೂಜೆ ಮಲ್ತದು 5 ಬೊಕ್ಕ ಪೋದು ಮುರ್ಕದು ಪೋಲ ಮುರ್ಕುದು ಪೋಲ ಬಂದು ನಿಕ್ಲಿತ ತೆರಿ ಒಂದರು ಈ ಭಾರತ ಪ್ರಪಂಚನೆ ಮುರ್ಕುದು ಪಾಯ್ರನು. ಪ್ರವಾಹಾಲು ಬರಪುಂಡು ಸೂಬೋರುಂಡು ಮನುಷ್ಯರು ಬಡವರದು ಸೈಪೇರು. ಇದು ಮಾತ ಪರಿಸ್ಥಿತಿ ಬರ್ರಂಡು. ಭೂಕಂಪಡು ಇಲ್ಲು ಮಾತಲ ಬುರುಂಡು. ಈ ಸಮಯದ ಪ್ರಕೃತಿಗೆ ಕೋಪ ಬರ್ಪುಂಡು. ಐನದವರ ಮಾತೆರಲ್ಲ ಸಮಾಪ್ತಿ ಮಲ್ತದು ಉಡ್ಕೊಂಡು ಇಡೀ ಪ್ರಪಂಚಗಾದ ಇದು ಮಾತ ಪರಿಸ್ಥಿತಿಲು ಬರ್ರಂಡು. ಮಸ್ತ್ ಪ್ರಕಾರದ ಸಾವು ಹಾಕೊಂಡು ಬಾಂಬುಲೆಡ್ಲ ಸಹ ವಿಷ ಜಿಂಜಿಂದು ಒಂತೆ ಐತ ವಾಸನೆ ಬತ್ತಂಡಯ್ಯ ಮೂರ್ಛಿತಾದ ಉಡ್ಪಿರು. ದುಂಬು ದಾದ ಒಂದುಂಡು ಇನ್ನು ಮಾತಲ ಏರು ಮಲ್ಪೋರು ಪನ್ಪುನೆ ನಿಕ್ಲು ಜೋಕುಲು ತೆರೆಯುಂದರು. ಬಾಬಂತು ಮಲ್ಪುಜೇರು ಇನ್ನು ಮಾತಲ ಡ್ರಾಮಡು ನಿಶ್ಚಿತವಾದುಂಡು. ಏರ್ನ ಮಿತ್ತಲ ದೋಷ ಪಾಡ್ಲೆಕಚ್ಚಿ ಡ್ರಾಮದ ಪ್ಲಾನ್ ಮಲ್ತದುಂಡು. ಭಾರತ ಪ್ರಪಂಚದ್ದು ಕೂಡ ಅವಶ್ಯವಾದ ಹೊಸತಾಪುಂಡು. ಪ್ರಾಕೃತಿಕ ವಿಕೋಪಲ್ಲ ಬರ್ಪುಂಡು. ವಿನಾಶ ಅವಡೆ ಹಾಪುಂಡು. ಈ ಪ್ರಪಂಚದ್ದು ಬುದ್ಧಿಯೋಗನು ದೆತ್ತದು ಬೇಹದ್ನ ಸನ್ಯಾಸ ಬಂದು ಪನ್ನಡ ಈತೆ ವಾ ಸದ್ಗುರು ವಾಹು ಇರು ಎಂಕ್ಲೆಗಿ ಮಾರ್ಕೊಂಡು ತೆರಿಪಾಯರು ಬಂದು ಪನ್ಪರು. ಬಾಬಾ ಜೋಕ್ಲೆಗ್ಲ ತೆರಿಪಾಯರು ಜೋಕ್ಲೆ ನಿಂದನೆ ಅಪನಂಚಿನ ಚಲನೆರು ನಡಪೊಚ್ಚಿ ನಿಕ್ಲು ಮುಲ್ಪ ಜೀವನೋಡು ತೆರಿಗನೆ ಸೈಪರು. ದೇಹನು ಬುರ್ದು ನಿಕ್ಲಿನ ಆತ್ಮ ಅಂದು ತೆರಿಲೆ ದೇಹದ್ದು ಭಿನ್ನ ಆತ್ಮ ಅದು ಬಾಬನು ನೆನಪು ಮಲ್ಪಡಾಪನು. ವಾಹು ಸದ್ಗುರು ವಾಹು ಬಂದು ಇಂದೇನು ಮಸ್ತ್ ಎಡ್ಡೆ ಪನ್ಪೇರು. ಪಾರಲೌಕಿಕ ಸದ್ಗುರು ನಾನೇ ವಾಹು ವಾಹು ಹಾಪುಂಡು. ಲೌಕಿಕ ಗುರುಗಳಂತೂ ಮಸ್ತ್ ಜನರು ಅನ್ನ ಸತ್ಯ ಸತ್ಯವೈನ ಸದ್ಗುರು ಒರಿಯಾದುಲ್ಲಿರು ಭಕ್ತಿ ಮಾರ್ಗೊಡ್ಲ ಆರ್ನ ಪುದರು ನಡೆದು ಬರ್ಕೊಂಡು ಇಡೀ ಸೃಷ್ಟಿದ ಬಾಬಾ ಒರಿಯಾದುಲ್ಲಿರು ಹೊಸ ಸೃಷ್ಟಿದ ಸ್ಥಾಪನೆ ಎಂಚಾಪನು ಪನ್ಪುನಲ್ಲ ಸಹ ಏರುಗಳ ತಿಳಿದಿದೆ. ಪ್ರಳಯ ಅಂಡ್ 5 ಬೊಕ್ಕ ಶ್ರೀಕೃಷ್ಣೆ ಆಳದ ಇರತಮಿತ್ತು ತೇಳಿದು ಬತ್ತೆ ಬಂದು ಶಾಸ್ತ್ರೋಡು ತಚ್ಪವಿರು. ಆಂಡೆ ತನಿಕಲು ತೆರಿಯೊಂದರು ಆಲದ ಇರತಮಿತ್ತು ಎಂಚ ಬರ್ಪೆ ಕೃಷ್ಣನ ಮಹಿಮೆ ಮಲ್ಪುನೆತ್ತವರ ಎಂಚಿನಲ್ಲ ಲಾಭ ಹೆಚ್ಚಿ ಈತ ನಿಗ್ಲಿನ ಏರುನ ಕಲೆಟ್ಟು ಲೆತ್ತೊಂದು ಪಾಯರೆ ಸದ್ಗುರು ತೆಗೆದಿರು. ಏರುನ ಕಲೆಡ್ದು ಸರ್ವೇರ್ನ ಉದ್ಧಾರ ಬಂದು ಪನ್ಪಿರತ್ತೆ. ಐನದವರ ಆತ್ಮಿಕ ಬಾಬಾ ಆತ್ಮಿಕ ಜೋಕ್ಲಿಗೆ ತೆರಿಪವಿರು. ಆತ್ಮನೆ 84 ಜನ್ಮನು ತೆತ್ತೊಂದು ಪ್ರತಿಯೊಂಜಿ ಜನ್ಮಡು ನಾಮರೂಪ ಬದಲಾಗುಂಡು. ಇಂಚಿನಕ್ಲು 84 ಜನ್ಮನು ತೆತ್ತೊಂಡೇರು ಬಂದು ಪನ್ಪುಜೇರು. ಆತ್ಮ 84 ಜನ್ಮನು ತೆತ್ತೊಂಡು ಶರೀರ ಅಂತೂ ಬದಲಾವೊಂದು ಹೋಗುಂಡು. ಇನ್ನು ಮಾತ ಪಾತ್ರರು ನಿಖಲ್ನ ಬುದ್ಧಿಡುಂಡು ಇಡೀ ಜ್ಞಾನ ಬುದ್ಧಿಡುಪಡು ಏರೆ ಬತ್ತನ್ನೆಲ್ಲ ಸಹ ಆಕ್ಲಿಗೆ ತೆರಿಪಲೆ. ಆದಿಡು ದೇವಿ ದೇವತೆಯನ್ನ ರಾಜ್ಯ ಎತ್ತನ 5 ಬೊಕ್ಕ ಮಧ್ಯಡು ರಾವಣ ರಾಜ್ಯನ ಏನೇನೆ ಚತ್ತೊಂದು ಬತ್ತರು ಸತ್ಯಗೊಟ್ಟು ಸತೋ ಪ್ರಧಾನರು ಬಂದು ಪನೋಡಾಪಡು 5 ಬೊಕ್ಕ ಸತೋ ರಜು ತಮೋಡು ಚಪ್ಪರು ಚಕ್ರ ತಿರುಗುಂದುಪ್ಪುಡು ಬಾಬಾಗು ಎಂಚಿನಾಂಡ ಎಂಕ್ಲಿನ 84 ಜನ್ಮದ ಚಕ್ರೋಡು ದಯಕ್ಕಂತೇರು ಬಂದು ಕೆಲವರಿಗೆ ಪನ್ಪೇರು. ಅಂಡ ಈ ಅನಾದಿ ಸೃಷ್ಟಿ ಚಕ್ರ ಮಲ್ತದನು ಇಂದೆತ್ತ ಮಧ್ಯ ಅಂತ್ಯನು ತೆರೆಯುನೊಡಾಪುಡು. ಮನುಷ್ಯರಾದಲ ಒಂಜು ವೇಳೆ ತೆರೆಯೊಂಜಿ ಬಂದಿತ್ತಂಡ ಅಕಲು ನಾಸ್ತಿಕಾದುಲ್ಲೇರು. ತೆರೆಯೊನ್ನೆರೆದವರ ನಿಕ್ಲಿಗೆ ಏತು ಶ್ರೇಷ್ಠ ಪದವಿ ದಿಕ್ಕುನು. ಈ ವಿದ್ಯೆ ಮಸ್ತು ಉನ್ನತವಾದುಂಡು. ಎಂಚ ಮಲ್ಲ ಪರೀಕ್ಷೆನ ತೆರುಗಡೆ ಮಲ್ಪುನಕ್ಲ ಮನಸ್ಸು ಡೆಂಕ್ಲು ಮಸ್ತ್ ಮಲ್ಲ ಪದವಿನ ಪಡೆಪ ಬಂದು ಖುಷಿ ಪುಣತ್ತೆ. ಅಂಚಿನ ನಿಖಲೆ ಗೊತ್ತುಂಡು ಈ ಲಕ್ಷ್ಮೀನಾರಾಯಣರು ತಮ್ಮ ಪೂರ್ವ ಜನ್ಮಡು ಕುಲ್ದು ಕಲ್ತದು 5 ಬೊಕ್ಕ ಮನುಷ್ಯರದು ದೇವತೆಯ ಪೇರು. ಈ ವಿದ್ಯೆರ್ದು ರಾಜಧಾನಿ ಸ್ಥಾಪನೆ ಒಂದುಂಡು. ವಿದ್ಯೆರ್ದು ಏತು ಶ್ರೇಷ್ಠ ಪದವಿ ದಿಕ್ಕುನು ಆಶ್ಚರ್ಯತ್ತೆ. ಈತ ಮಲ್ಲ ಮಲ್ಲ ಮಂದಿರನು ಏರು ಕಟ್ಟವಿರು ಅತ್ತಂಡ ಏರು ಮಲ್ಲ ಮಲ್ಲ ವಿದ್ವಾಂಸರುಳ್ಳೇರು ಅಕ್ಲೆನಿಕೆಯಲ್ಲಿ ಸತ್ಯೋಗೊಟ್ಟು ಮಕ್ಕಳು ಎಂಚ ಜನ್ಮದೆ ತೊಂಡೇರು ಬಂದು ಐಕ ಅಕುಲು ತೆರಿಪೇರ ಸಾಧ್ಯ ಇಚ್ಚಿ ನಿಕ್ಲು ತೆರಿದಿಲು ಇಂದು ಭಗವದ್ಗೀತೆಡು ತೆರಿಪವನಂಚಿನ ರಾಜೋಗವಾದಂಡು. ಗೀತೆನು ಓದೊಂದು ವೈದ್ಯರು 5 ಲಾಭತಲ ಇಚ್ಚಿ ಇತ್ತೆ ನಿಕ್ಲಿಗೆ ಬಾಬಾ ನಿಕುಳದು ತೆರಿಪವರು. ಬಾಬಾ
ಇಂಕ್ಲ 5,000 ವರ್ಷದ ಸುರುಕ್ಲ ಸಹ ಇರ್ನೊಟ್ಟಿಗೆ ಮಿಲನ ಮಲ್ತದ ಬಂದ ನಿಗುಲು ಪನ್ಪಾರು ದ್ಯಾಗಿ ಮಿಲನ ಮಲ್ತದ ಸ್ವರ್ಗದ ಆಸ್ತಿನ ಪಡೆಯರು. ಲಕ್ಷ್ಮೀನಾರಾಯಣ ರಾಯರ ಏರೆ ಎಲ್ಯಕುಲು ಮಲ್ಲಕುಲು ಪ್ರಾಯದಕುಲು ಇಂಚಿನಕುಲು ಬರ್ಪೇರಂದಿಸ್ತಂಡ ಈ ಪಾತಿರನ ಅವಶ್ಯವಾದ ಕಲ್ತೊಂದು ಬರ್ಪೇರು. ದೇಪಂಡ ಗುರಿ ದೇನೆ ಎಂದು ಆದಂಡು ಸತ್ಯನಾರಾಯಣ ಸತ್ಯ ಕಥೆ ಇತ್ತೆ. ಇಂದು ಸಹ ನಿಕ್ಲೆ ತೆರಿದು ನಿತ್ಯ ರಾಜಧಾನಿ ಸ್ಥಾಪನೆಯಾವನುಂಡು ಏರಿಂದೆನು ಎಡ್ಡೆ ತೆರಿ ಉಂಡರು ಅಕ್ಲೆಗೆ ಆಂತರಿಕ ಖುಷಿ ರಾಜ್ಯ ಭಾಗ್ಯವನ್ನು ಪಡೆಯುವ ಧೈರ್ಯ ಉಂಡೆ ಬಂದು ಬಾಬಾ ಕೇಳುವರು. ಅವಾಗ ಅಂದು ಬಾಬಾ ದಯಗಿಜ್ಜೆ ಎಂಕುಲು ನರದು ನಾರಾಯಣರಗದೆ ಓದುವ ಬಂದು ಪನ್ಪೇರು. ಈತ ಸಮಯ ಎಂಕುಲು ಎಂಕ್ಲೇನು ದೇಹ ಬಂದು ತೇರಿದು ಕುಲ್ದ ಈತೆ ಬಾಬಾ ಎಂಕ್ಲೆಗೆ ಸತ್ಯ ಮಾರ್ಗವನ್ನು ತೆರಿಪದಿರು ದೇಹೇ ಅಭಿಮಾನ್ಯಾಪ ನೆಟ್ಟು ಪರಿಶ್ರಮ ಪದೇ ಪದೇ ತಮ್ಮ ನಾಮರೂಪಡು ತೆಗೆದು ಗುರುವಿರು ಐನರ್ದವರ ಬಾಬಾ ತೆರಿಪೇರು ಜೋಕ್ಲೆ ಈ ನಾಮರೂಪದ್ದು ಭಿನ್ನ ಅವಡಾಪುಂಡು ಇತ್ತೆ ಆತ್ಮ ಪನ್ಪನ ಬುಧರಂತ ಉಂಡತ್ತೆ. ಬಾಬಾ ಸುಪ್ರೀಂ ಪರಂಪಿತ ಆದುಲ್ಲೇರು ಲೌಕಿಕ ಬಾಬಾಗ ಪರಮ ಪಿತ ಬಂದ ಪನ್ಪುಜೇರು ಪರಮ ಪನ್ಪನ ಶಬ್ದನು ಬಾಬಾ ಉರಿಯೇ ಕೊರಡಾಪುಂಡು ವಾಹ್ ಗುರು ಪಂದಲ ಸಹ ಬೆರೆಗೆ ಪನೊಡಾಪುಂಡು ನಿಗಳಿಂದೇನು ಸಿಕ್ಕರೆಗಳ ಸಹ ತೆರಿಪೌಲಿ ಗ್ರಂಥ ಸಾಹೇಬಾಗ ಸಂಪೂರ್ಣ ವರ್ಣನೆ ಉಂಟು. ಬೇತೆ ಹೂವೆ ಶಾಸ್ತ್ರೋಡು ಈತಿ ಗ್ರಂಥಡು ಪುನಾತ ವರ್ಣನೆ ಇಚ್ಚೆ ಜಪ ಸಾಹೇಬ ಸುಖ ಮನ್ನಿಟುಂಡು ಮಲ್ಲ ಅಕ್ಷರಲು ಇಂದು ರಡ್ಡಾದುಂಡು ಬಾಬಾ ತೆರಿಪೇರು ಸಾಹೇಬನ ನೆನಪು ಮಂತಡ ನಿಕ್ಲೆಗೆ 21 ಜನ್ಮಗಾದ ಸುಖ ತಿಕ್ಕುನು ಹಿಂದೆಟ್ಟು ತಬ್ಬಿ ಬಾಬನ ಪಾತ್ರನ ಇಚ್ಛೆ ಬಾಬಾ ಮಸ್ತ್ ಸಹಜ ಮಂತ ತೆರಿಪೇರು ಏತೊಂಜಿ ಜನ ಮತಾಂತರ ಆದಬೋದು ಸಿಕ್ಕರಾದ ಬುಡಿಯರು ನಿಗಳು ಮನುಷ್ಯರಿಗೆ ಮಾರ್ಗೊಂದು ತೆರಿಪೇರೆಗಾದ ಏತೊಂಜಿ ಚಿತ್ರಣ ಮಲ್ಪವರು ಏತು ಸಹಜವಾದ ತೆರಿಪವರು ನಿಗಳು ಆತ್ಮ ಆದುಲ್ಲರು 5 ಬೊಕ್ಕ ಬೇತೆ ಬೇತೆ ಧರ್ಮದ ಬೈದರು ಇಂದು ವಿಭಿನ್ನ ಧರ್ಮದ ವೃಕ್ಷವಾದುಂಡು ಕ್ರೈಸ್ಟ್ ಎಂಚ ಬರ್ಪೆ ಬಂದು ಬೇತೇರಿಗಳ ಗೊತ್ತುಚ್ಚು ಬಾಬಾ ತೆರಿಪದರು ಹೊಸ ಆತ್ಮಗೂ ಕರ್ಮ ಭೋಗೋಪ್ಪರೆ ಸಾಧ್ಯ ಇಚ್ಚಿ ಕ್ರೈಸ್ತನ ಆತ್ಮಗೂ ಶಿಕ್ಷೆ ತಿಕ್ಕೆರೆ ಅಕುಲ್ದಾನೆ ವಿಕರ್ಮ ಮಂತಿಸಿರು ಕ್ರೈಸ್ತನ ಸತೋಪ್ರಧಾನ ಆತ್ಮ ಬರ್ಪುಂಡು ಏರಡ ಅಕ್ಲು ಪ್ರವೇಶ ಮಲ್ಪಿರೋ ಅಕ್ಲೇನು ಗಲ್ಲಿಗೇರ್ಸವಿರು ಕ್ರೈಸ್ತಂತ ಹೋದು 4 ಜನ್ಮನು ದೆತೊಂದು ಮಲ್ಲ ಪದವಿನ ಪಡೆಪಿರು ಪೋಪನ ಚಿತ್ರಳ ಉಂಡು. ಈ ಸಮಯದ ಇಡೀ ಪ್ರಪಂಚನೆ ಮಸ್ತ್ ಕನಿಷ್ಠವಾದುಂಡು ನಿಗುಲ ಕನಿಷ್ಠ ಆದುಲ್ಲರು ಈತೆ ನಿಗುಲು ಶ್ರೇಷ್ಠ ಆದುಲ್ಲರು ಅಕ್ಲನ ವಾರಸ್ದಾರರು ಕಡೇಟು ತಿನ್ಪೇರು ಬಂದರ್ತು ಅವು ಸಾಧ್ಯ ಇಚ್ಚಿ ನಿಗುಲಿತ್ತ ತಮ್ಮ ಕೈನು ಜಿಂಜಾಂದು ಪೋಪರು ಒರಿ ನಕ್ಲು ಮಾತೆಲ್ಲ ಬರಿ ಕೈಟು ಪೋಪೇರು ನಿಗುಲು ಸಂಪನ್ನಾಯರಗಾದೆ ಓದುವರು ಇಂದು ಸಹ ತೆರಿದನು ಕಲ್ಪದ ಪಿರೋಡಿ ಏನು ಓದುದಿರೋ ಅಕುಲೆ ಬರ್ಪೇರು ಒಂತೆ ಕೇಂಡಲ ಸಹ ಬತು ಬಿಡ್ಪೇರು ಮಾತರ್ಲು ಒಟ್ಟಿಗೆ ತುಯ್ಯರ ಸಾಧ್ಯ ಇಚ್ಚಿ ನಿಗುಲು ಮಸ್ತ್ ಪ್ರಜೆಕ್ಲೇನು ಮಲ್ತನವರು ಬಾಬಾ ಮಾತೆರಲ್ಲ ತುಯ್ಯರೆ ಸಾಧ್ಯ ಇಚ್ಚಿ ಅಲ್ಪ ಸ್ವಲ್ಪ ಕೇಂಡಲ ಸಹ ಪ್ರಜೆಕ್ಲಾಂದು ಹೋಪೇರು ನಿಗುಲು ಎನಿಕೆ ಮಲ್ಪೆರೆಗಳ ಸಾಧ್ಯ ಇಚ್ಚಿ ನಿಗುಲು ಜೋಕ್ಲು ಸೇವೆಡು ತತ್ಪರಾದುಲ್ಲರು ಬಾಬಲ ಸೇವೆಡುಲ್ಲರು ಬಾಬಾಗು ಸೇವೆ ಜಂದೆಪ್ಪರೆ ಸಾಧ್ಯ ಆದುಪ್ಪುಜಿ ಪ್ರತಿನಿತ್ಯಲ ಬುಲ್ಪುಗು ಸರ್ವಿಸ್ ಮಲ್ಪೆರೆ ಬರ್ಪೇರು ಸತ್ಸಂಗಲ ಸಹ ಬುಲ್ಪುದ ಸಮಯಡೆ ಮಲ್ಪೇರು ಆ ಸಮಯಡು ಮಾತೆರೆಗಳ ಪುರ್ಸೊತ್ತುಪ್ಪುಂಡು ಬಾಬಾ ತೆರಿಪೇರು ನಿಕಲು ಜೋಕ್ಲು ಇಲ್ಲಡ್ತು ಮಸ್ತ್ ಬುಲ್ಪುಡ್ಲ ಬರ್ರೆಬಲ್ಲಿ ಪೊಕ ರಾತ್ರಿಡ್ಲ ಬರ್ರೆಬಲ್ಲಿ ದಯಪಂಡ ದಿನ ಪ್ರತಿದಿನ ಪ್ರಪಂಚ ಹಾಲ ಒಂದು ಹೋಗ್ಬಿಡು ಆಯ್ನದವರ ಗಲ್ಲಿ ಇಡ್ಲ ಸೇವಾ ಕೇಂದ್ರಗಳು ಈತ ಕೈತಲುಪ್ಪುಡು ಇಲ್ಲ ಅಲ್ದು ಬಿದ್ದರ್ದು ಸೇವಾ ಕೇಂದ್ರಕ್ಕೆ ಬರ್ಪುನ ಮಸ್ತ್ ಸಹಜ ಆದುಪ್ಪುಡು ನಿಕಲು ನಾವು ವೃದ್ಧಿ ಹಾಕೊಂಡು ಅಪಗ ರಾಜಧಾನಿ ಸ್ಥಾಪನೆ ಹಾಕೊಂಡು ಬಾಬಾ ಅಂತೂ ಮಸ್ತ್ ಸಹಜವಾದ ತೆರಿಪವರು ಈ ರಾಜಯೋಗದ ಮೂಲಕ ಸ್ಥಾಪನೆ ಮಂತೊಂದುಳ್ಳೇರು ಬಾಕಿ ಇಡೀ ಪರತು ಪ್ರಪಂಚ ನೆಪ್ಪುಜಿ ಪ್ರಜೆಗಳಂತೂ ಮಸ್ತ್ ಮಂದಿ ಆದುಪ್ಪೇರು ಮಾಲೆಲ್ಲ ತಯಾರಾಕೊಂಡು ಮುಖ್ಯವಾದ ಏರು ಮಸ್ತ್ ಜಂತ ಸೇವೆ ಮಾಡ್ತದ ತಮ್ಮ ಸಮಾನ ಮಲ್ತೊನಿರೋ ಅಕುಲೆ ಮಾಲೆದ ಮನೆ ಆಪೇರು ಮನುಷ್ಯರು ಮಾಲೆನೆ ಜಪ ಮಲ್ಪೆರಾಂಡ ಅರ್ಥನು ತಿರಿಹೊಂದಿಸಿರು ಮಸ್ತ್ ಜನ ಗುರುಕುಲು ಮಾಲೆನು ಜಪ ಮಲ್ಪೆರೆ ಪನ್ಪೇರು ತೇಪಂಡ ಬುದ್ಧಿ ಇಂದೆಟ್ಟೆ ಉಪ್ಪಡು ಬಂದು ಕಾಮ ಮಹಾಶತ್ರುವಾದುಂಡು ದಿನ ಪ್ರತಿದಿನ ಮಸ್ತ್ ಕಠಿಣ ಒಂದು ಪೋಪುಂಡು ತಮೋ ಪ್ರಧಾನ ಒಂದು ಪೋಪೆರು ಇನ್ನು ಮಸ್ತ್ ಕೊಳಕು ಪ್ರಪಂಚ ಆದುಂಡು ಬಾಬಾಗ ಮಸ್ತ್ ಜನ ಪನ್ಪೇರು ಬಾಬಾ ಎಂಕ್ಲೆಗಂತೂ ಮಸ್ತ್ ಬೇಜಾರಾಪುಂಡು ಬೇಗನೆ ಸತ್ಯೋಗಟ್ಟು ಲೆತೊಂದು ಬೋಲೆ ಬಾಬಾ ತೆರಿಪೇರು ಜೋಕ್ಲೆ ತಾಳ್ಮೆದೆ ತೊನ್ಲೆ
ಸ್ಥಾಪನೆ ಅವಡಾಪುಂಡು ನಿಗಲೆಗಾದ ಖಾತರಿಯಾದುಂಡು ಇಂದು ನಿಖಲೆನು ಲೆತ್ತೊಂದು పోకుండు ಜೋಕುಲು ಇನ್ನೆಲ್ಲ ಸಹ ತೆರಿಪದೆ ನಿಖಲ ಆತ್ಮಲು ಪರಮಧಾಮರ್ದು ಬೈದರು ಇತ್ತೆ ಕೂಡ ಅಡೆಗೆ ಪೋಡಾಪುಂಡು ಐದು ಬೊಕ್ಕ ಪಾತ್ರುನ ಅಭಿನಯ ಮಲ್ಪರು ಬರ್ಪರು ಐದವರ ಪರಮಧಾಮಲ್ಲ ನೆನಪು ಮಲ್ಪಡಾಪುಂಡು ಬಾಬು ತೆರಿಪರು ಏನೋ ನೆನಪು ಮಲ್ತರಡ ವಿಕರ್ಮಲು ವಿನಾಶ ಆಪುಂಡು ಇಂದು ಈ ಸಂದೇಶನು ಮಾತೆರೆಗ್ಲ ಕೊರ್ಲೆ ಬೇತೆ ಹೂವಿ ಸಂದೇಶವಾಕ ಇಂಚಿನ ಕ್ಲುಪ್ಪುಚೇರು ಅಕಲಂತೂ ಮುಕ್ತಿ ಧಾಮರದು ತೀರ್ಥಗ ಲೆತ್ತೊಂದು ಬರ್ಪೆರು ಕೂಡ ಅಕಲವು ಏನಿನ ತೀರ್ತಿ ಚಪ್ಪಡಾಪುಂಡು ಏಪ ಪೂರ್ಣ ತಮೋ ಪ್ರಧಾನದ ಗುಡ್ಪಿರೋ ಕೂಡ ಬಾಬಾ ಬತ್ತದು ಮಾತೆರಣ ಸತೋ ಪ್ರಧಾನದ ಮಲ್ಪರು ನಿಖಲ ಕಾರಣದು ಮಾತೆಲ್ಲ ಪಿರ ತಿರುಗುದು ಪೋಡಾಪುಂಡು ದೇಪಂಡ ನಿಖಲಿಗೆ ಹೊಸ ಪ್ರಪಂಚ ಕೊಡತ್ತೆ ಇನ್ನು ಸಹ ಡ್ರಾಮುಡು ಮಲ್ತದನು ನಿಖಲು ಜೋಕ್ಲಿಗೆ ಮಸ್ತ್ ನಶ ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದ ತಿಕ್ಕಿನ ಜೋಕುಲ ಪ್ರತಿ ಮಾತಾಪಿತಾ ಭಕ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ ಆತ್ಮಿಕ ಜೋಕ್ಲಿಗೆ ಆತ್ಮಿಕ ಭಾವನ ನಮಸ್ತೆ ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ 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 ಧಾರಣೆಗಾದ ಮುಖ್ಯ ಸರವಂಜೆ ಈ ದೇಹದ ನಾಮರೂಪರ್ದು ಭಿನ್ನಾದ ದೇಹಿ ಅಭಿಮಾನಿ ಅವಡಾಪುನು ಸದ್ಗುರುನ ನಿಂದನೆ ಅಪನಂಚಿನ ಚಿಂತನೆಡು ಅತನ ಚಾಲನೆಡು ನಡಪೆರಬಲ್ಲಿ ಮಾಲ್ಯದ ಮನೆಯರೆ ಮಸ್ತ್ ಜನರು ತಮ್ಮ ಸಮಾನ ಮಲ್ತೊನ್ನ ಸೇವೆ ಮಲ್ಕೊಡಾಪುನು ಆಂತರಿಕ ಖುಷಿ ಟುಪ್ಪುಲೆ ಈ ಎಂಕುಲು ರಾಜ್ಯ ಪದವಿಯನ್ನು ಪಡೆಯರೆಗಾದು ಓದೊಂದುಲ್ಲ ಈ ವಿದ್ಯೆನೆ ನರದು ನಾರಾಯಣಪ್ಪನಂಚಿನ ವಿದ್ಯೆಯದೊಂದು ವರದಾನ ನಿರಂತರ ನೆನಪುದ ಮುಖಾಂತರ ಅವಿನಾಶಿ ಸಂಪಾದನೆ ಜಮಾ ಮಲ್ಪುನಂಚಿನ ಸರ್ವ ಖಜಾನೆಗೆ ಅಧಿಕಾರಿ ಭವ ನಿರಂತರ ನೆನಪದ ಮುಖಾಂತರ ಪ್ರತಿ ಹೆಜ್ಜೆಗೆ ಸಂಪಾದನೆ ಜಮಾ ಮಲ್ತೊಂದು ಬೋಲೆ ಅಪಗ ಸುಖ ಶಾಂತಿ ಆನಂದ ಪ್ರೇಮ ಈ ಮಾತ ಖಜಾನೆದ ಅಧಿಕಾರದ ಅನುಭವ ಮಲ್ಪರು ಹೂವೇ ಕಷ್ಟದ ಅನುಭವ ಅದು ಪೂಜೆ ಸಂಗಮಡು ಬ್ರಾಹ್ಮಣರಿಗೆ ಹೂವೇ ಕಷ್ಟ ಇರ ಸಾಧ್ಯ ಒಂಜು ವೇಳೆ ಹೂವಾಂಡಲ ಕಷ್ಟ ಬತ್ತಂಡಲ ಸಹವು ಬಾಬನ ನೆನಪು ಕಣೆರೆಗಾದು ಎಂಚ ಗುಲಾಬಿದ ಪೂಕು ಜೊತೆ ಮುಳ್ಳು ಐತ ಸುರಕ್ಷತೆದ ಸಾಧನ ಆದುಂಡು ಅವೇ ರೀತಿ ಈ ಕಷ್ಟಲು ನಲ್ಲ ಬಾಬನ ನೆನಪು ಕಣೆರೆ ನಿಮಿತ್ತ ಅದು ಸ್ಲೋಗನ್ ಸ್ನೇಹ ರೂಪದ ಅನುಭವನಂತೂ ಪನ್ಪರು ಇತ್ತೆ ಶಕ್ತಿದ ಅನುಭವ ತೀರ್ಪಲಿ ಅವ್ಯಕ್ತ ಸೂಚನೆ ಇತ್ತೆ ಸಂಪನ್ನ ಅತ್ತಂದ ಕರ್ಮಾತೀತಾಪನಿಟ್ಟು ತತ್ಪರಾಲೆ ಎಂಚ ಸಾಕಾರಡು ತೂತಾರ ಕರ್ಮಾತೀತ ಸ್ಟೇಜಿದ ಪಾತ್ರ ಕೇವಲ ಆಶೀರ್ವಾದ ಕೊರ್ಪುನಾದಿತ್ತನು ಸಮತೋಲನದ ವಿಶೇಷತೆ ಬೊಕ್ಕ ಆಶೀರ್ವಾದವು ಅದ್ಭುತವಾದಿತ್ತನು ಈ ರೀತಿ ಫಾಲೋ ಫಾದರ ಮಲ್ಪುಲಿ ಸಹಜ ಬೊಕ್ಕ ಶಕ್ತಿಶಾಲಿ ಸೇವೆ ಇಂದೇ ಅದುಂಡು ಈತ ವಿಶೇಷ ಆತ್ಮದ ಪಾತ್ರನೇ ಅದುಂಡು ಆಶೀರ್ವಾದ ಕೊರ್ಪುನವು ಬಲೆಯನ್ನು ಕನ್ನಡದು ಕೊರ್ಲೆ ಅತ್ತಂದ ಮಸ್ತಕದ ಮೂಲಕ ಕೊರ್ಲೆ ಪಂಡ ಮಸ್ತಕ ಮಣಿತ ಮೂಲಕ ಕೊರ್ಲೆ ಅಚ್ಚ ಓಂ ಶ